ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಮಾತೆರ್ಲ ಖುಷಿಟುಲ್ಲಾರ್ ನೆನ್ನುವೆ. ಯಾನ್ ಇನಿ ಒಂಜಿ ನಮ್ಮೊಂಜಿ ಬೂತಾಯಿದ ಕಜ್ಪು ಮಲ್ಪುಗ ಎಂಚ ಆಪುಂಡು ತೂಕ. ಫಸ್ಟ್ ಟೈಮ್ ನಳಿನಿ ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದು ತೂಲೆಂದ್ ಮನೊಂದುಲ್ಲೆ. ಬೊಕ್ಕ ಇಜಿನ ಪಂಡ ಏಪಲ ತೂಪುನಕುಲು ಒಂಜಿ ಲೈಕ್ ಕೊರ್ಲೆ, ಲೈಕ್ ಕೊರ್ಪುನ ಕಮ್ಮಿ ಆಪುಂಡು ಮಸ್ತ್. ಪ್ಲೀಸ್ ಎಂಕ್ ನಿಕ್ಲ ಸಪೋರ್ಟ್ ಮುಖ್ಯ ಫ್ರೆಂಡ್ಸ್. ಎಂಕ್ ನಿಕುಲು ಸಪೋರ್ಟ್ ಮಲ್ಪುಲೆ. ಎಂಕ್ ಪಂಡ 9000 ಜನ ಸಬ್ಸ್ಕ್ರೈಬರ್ ಆವೊಂದು ಬತ್ತೆರ್. ಒಂತೆ ಇಪ್ಪು ನನ ಒಂಜಿ 12 ಜನ ಉಲ್ಲೆರ್ 9000 ಜನ ಸಬ್ಸ್ಕ್ರೈಬರ್ ಆರೆ. ಎಂಕ್ 10,000 ಆವೊಡು ಉಂದು ಭಾರಿ ಒಂಜಿ ಆಸೆ ಉಂಡು. 10 ಆಯ್ನೆರ್ದ್ ಬೊಕ್ಕ ಒಂಜಿ 25,000 ಅಂಚ ಆವೊಡು ಉಂದು. ಅವು ಏರೆಗ್ಲ ಅಂಚೆನೆ ಅತೆ ಅಂಚ. ಬೊಕ್ಕ ಒಂಜಿ ಬೇಜಾರು ಎಂಚಿನ ಅಂದ್ ಪಂಡ, ಉಂದು ಎನ್ನ ಯೂಟ್ಯೂಬ್ದ ಕಾಸು ಬರೊಂದಿಜ್ಜಿ, ದಾದಂದ್ ಗೊತ್ತಾವೊಂದಿಜ್ಜಿ. ಪಂಡ ಸ್ಟಕ್ ಮಲ್ತ್ ದೀಪೆರ್ ತಿಂಗೊಲು ತಿಂಗೊಲು 26 21ಕ್ಕೆ ಬರ್ಪುನು ಪನ್ಪುನು ಅವು ಕೂಡ ಸ್ಟಕ್ ಮಲ್ತ್ ದೀಪೆರ್. ಅವು ಒಂಜಿ ಬೇಜಾರು ಎಂಕ್ ಮಸ್ತ್. ಅವು ಬರೊಂದಿಜ್ಜಿ, ಎಂಚಿನಂದ್ ಗೊತ್ತುಜ್ಜಿ. ಬ್ಯಾಂಕ್ಲೆಡ್ ಪೂರ ಪೋದು ಕೇಂಡೆ, ಕೆನರಾ ಬ್ಯಾಂಕ್ಡ್ ಒಂಜಿ ಪೋದು ಕೇಂಡ್ರೆ ಬಾಕಿ ಉಂಡು. ಐಟ್ಲ ಪೋದು ಕೇನೊಡು ಕೇಂದಿಜ್ಜಿ. ಪಂಡ ಮಾರ್ಚ್ ಇಯರ್ ಎಂಡ್ ಬ್ಯುಸಿ ಇಪ್ಪುವೆರ್ ಅಕುಲು, ಅಂಚಾದ್ ಯಾನ್ ಕೇಂಡ್ರೆ ಪೋತುಜಿ. ಅಂಚ ಎಂಕ್ ಪೂರ ಪನೊಂದುಲ್ಲೆರ್, ದಾಯೆಗ್ ಯೂಟ್ಯೂಬ್ ಪಾಡೊಂದಿತ್ತಾರೆ ಬೇರೆ ಬೇರೆ ಬಿತ್ತ ಪಾಡುಜಾರ್ ದಾಯೆಗ್ ವೀಡಿಯೋ ಮಲ್ತದಂದು. ಪಾಡ್ರೆ ಮನಸ್ಸು ಬರ್ಪುಜಿ ಅಂಚ ಪೂರ ಆನಗ. ಬೊಕ್ಕ ನಮ್ಮ ಏತ್ ಬಂಗ ಬತ್ತದ ಚ ಎಂಚಿನ ವೀಡಿಯೋ ಮಲ್ಪುನು, ಎಂಚಿನ ಯೂಟ್ಯೂಬ್ದಕ್ಲೆಗ್ ಒಂಜಿ ಅವ್ವೇ ಒಂಜಿ ಮಾತೆರೆಗ್ಲ ಉಪ್ಪುಂಡು, ಎಂಕ್ ಎಂಚಿನ ವೀಡಿಯೋ ಮಲ್ಪುನು ಅಂದು. ವೀಡಿಯೋ ಬಂಗೋಡು ಒಂಜಿ ವೀಡಿಯೋ ಮಲ್ತ್ ಪಾಂಡ ಐನ್ ಒಂದು 100 200 ಜನ ತೂಪುನು, ಅವು ಒಂತೆ ಬೇಜಾರಾಪುಂಡು. ಐಕೆ ಯಾನ್ ಮಲ್ಲೆ ಇಜ್ಜಿಂದು. ಯೂಟ್ಯೂಬ್ದ ಕಾಸು ಎಂಕ್ ಬತ್ತೀನಿ, ಯಾನ್ ರಡ್ಡ್ ದಿನಕ್ಕೊರ ಒಂಜಿ ವೀಡಿಯೋ ಪಾಡೆ ಯಾನ್. ಇತ್ತೆ ಎಂಕ್ ಅವು ಒಂಜಿ ಅಕುಲು ಸ್ಟೆಕ್ ಮಲ್ತದು ತಿಂಗೊಲು ತಿಂಗೊಲು ಒಂಜಿ ಅಂಚೆ ಇಂಚೆನೆಕ್ ಮಲ್ತ್ ದೀಪೆರಂದು ಗೊತ್ತುಜಿ. ಕರೆಕ್ಟ್ ಕೊರ್ತೆ ಯಾನ್, ಸತ್ಯ ಕರೆಂಟ್ ಬತ್ತಂದು ಕರೆಕ್ಟ್ ಕೊರ್ತೆ ಪೂರ ಯಾನ್. ಅತ್ತ ಐತ ಕೂಡ ಕೆನರಾ ಬ್ಯಾಂಕ್ದ ಕೂಡ ಅಂದು ಕೊರ್ತೆ, ಎಂಚೆನೆ ಉಂದು ಅಕೌಂಟ್ ನಂಬರ್ ಕೊರ್ತೆ. ಐಕನ್ಲ ಬೂರ್ಂಡ ತೂಕಂದು ಐಕ್ಲ ಬೂರೊಂದಿಜ್ಜಿ. ಅವು ಬೇಜಾರು ಎಂಕ್ ಒಂಜಿ. ಅಂಚ ಬರ್ರು ತೂಕ. ಬತ್ತುಜಿಂಡ ಐನೆಂಚನ ದೆಪ್ಪರೆ ಆಪುಂಗೆ, ಜಿಂಜ ಕಾಸಾಯಿನಿ ಪೋದು ಒರನೆ ದೆಪ್ಪುಗ ಅಂಚ. ಬೊಕ ಯಾನ್ ನಮ ಇನಿ ಒಂಜಿ ಬೂತಾಯಿದ ಕಜ್ಪು ಮಲ್ಪುಗ. ಏಪಲ ಪುಲಿ ಮುಂಚಿ ಕಜ್ಪು ಮಲ್ಪೆದ ಯಾನ್. ಬಂಗುಡೆ ಬೂತಾಯಿ ಪೂರ ಹೆಚ್ಚಾದ್ ಪುಲಿ ಮುಂಚಿ ಕಜ್ಪು ಮಲ್ಪೆದ. ಇನಿ ಪುಲಿ ಮುಂಚಿ ಅತ್ತು, ಒಂಚೂರು ಡಿಫ್ರೆನ್ಸ್. ಫಸ್ಟ್ ಟೈಮ್ ಏರ್ ಪೂರ ಕಜ್ಪು ಮಲ್ಪರ ಗೊತ್ತುಜ್ಜಂದ್ ಪೂರ ಇಪ್ಪುವೆರ್. ಎಲ್ಲೆಲ್ಲೆ ಜೋಕುಲೆ ಪೂರ ಒಂಜಿ ಮದ್ಮ್ಯಾನೆಟ್ಟ ಒಂಜಿ ಅಪ್ಪೆ ಅಮ್ಮನ ಕೊಂಡಾಟೋಡು ಅಕುಲು ಬೊಲ್ಪು ಬಂಡಲ ಹಾಕೊಂದು ಬೇಲೆಗೆ ಪೋಪೆರ್. ಕೊಂಡಾಟ ದಾಲ ಇಜ್ಜಿ, ಕಜ್ಪು ಮಲ್ಪರ ಗೊತ್ತಿಪ್ಪುಜಿ ಕೆಲವುದಕ್ಲೆ. ಬೊಕ್ಕ ಮದ್ಮೆ ಕಜ್ಪು ಮಲ್ಪೊಡೆ ಆಪುಂಡು. ಮಾಮ್ಯಾರ್ಲು ಒಂತೆ ಅಡಿಗೆ ಮಲ್ಪಾಡುಂದು ಅಕ್ಲೆಲ ಒಂತೆ ರೆಸ್ಟ್ ಆಪುಂಡು. ಮರ್ಮಲಾರ್ಲು ಬತ್ತಿನ ಬಾಡ್ದು ಒಂತೆ ಕುಲ್ಲುವೆರ್. ಅಂಚಿನಕ್ಲೆ ಪೂರ ಪಕ್ಕ ಅಂದ್ ಒಂಜಿ ಕಜಿಪು ಆಪುಂಡು. ಮಲ್ತುದು ದೀತೆ ಯಾನ್ ಫ್ರಿಜ್ಡ್ ಮೀನು ಮಲ್ತ್ ದೀತೆ. ಬೊಕ್ಕ ಬೂತಾಯಿ, ಎಲ್ಯ ಬೂತಾಯಿ ಬಾರದಿರತ ಗಟ್ಟಿ ಮಸ್ತ್ ಎಡ್ಡೆ ಆಪುಂಡು. ಎಂಕ್ ಕೋಡೆ ಮುರಾನಿ ಒಂಜಿ ಬೂರ್ದು ಒಂಜಿ ಕೈಲ ಬೇನೆ ನೆಟೆ. ಗಟ್ಟಿ ಮಲ್ಪುನ ಉಂದು ಗೊತ್ತಾವೊಂದಿಜ್ಜಿ. ಪೆತ್ತಗೊನನ ಬೂರ್ದು ಯಾನ್ ಒಂಜಿ ಕಾಲು ಗಂಟೆ ಲಕ್ಕರ್ನೆ ಆತುಂಡು ಎಂಕ್ ಅಂಚ. ಅವೇ ಬಲ್ಲೆ ನಮ್ಮ ಬೂತಾಯಿದ ಒಂಜಿ ಕಜ್ಪು ಮಲ್ಪ. ಒಂಚೂರು ತಾರಾಯಿ ಪಾಡ್ಗ ನೆಟ. ತಾರಾಯಿ ಯಾನ್ ಎಂಚ ಐನ್ ಪೂರ ಪಾಡ್ನು ಪಂಡುದು ತೂಲೆ, ರಪ್ಪ ಆಪುಂಡು ಕಜಿಪು. ಬಲ್ಲೆ ನಮ್ಮ ಕಜ್ಪು ಮಲ್ಪುಗ ಬಲ್ಲೆ. ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಎಂಕ್ ಮಸ್ತ್. ಈ ವೀಡಿಯೋನು ಮಸ್ತ್ ಜನ ಕಡಪುರ್ಲೆ, ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಬಲ್ಲೆ ನಮ್ಮ ಕಜ್ಪು ಮಲ್ಪುಗ. ದಡ್ಡೆ ಮಲ್ತುನಿ ಯಾನ್, ತಿಂತನೇ ಇರ್ಲ. ಜಾನ್ ಮಾತ್ರ ಒಂಜೇ ತುಂಡು ತಿಂತೆ. ಒಂತೆ ಮಲ್ತದೆ ಒಂಜಿ ಪವರ್ ಇತ್ತ. ಬೊಲ್ಲ ನೀರುಳ್ಳಿ ಪೂರ ಪಾಡ್ದು ಮಸ್ತ್ ಸೋಕಾತುಂಡು, ಟೇಸ್ಟಿ ಆತುಂಡು, ಶೋಕಾತುಂಡು ಮಸ್ತ್. ತೂಲೆ ಬೇವ್ರೆ ತೂಲೆ, ಈತ್ ಬೇವ್ರೆಲ್ಲ ಪಾಂಡ ದಾಲ ಆಪುಜಿ. ಏತ್ ನಮ್ಮ ಬೇವ್ರ ತಿಂದ ತೂಲೆ ಆತೆ ಎಡ್ಡೆ. ಕುಜಾಲುಗ್ ಕಣ್ಣು ತೋಜಾರೆ ಪೂರ. ಉಂದು ಫ್ರೈ ಆದನಾಗ ನಮಕ್ ಗೊತ್ತಾಪುಜಿ ಬೇವ್ರೆ ಹೆಚ್ಚಾತನಂದು. ಒಂಜಿ ಗೆಲ್ಲೆ ಬೇವ್ರೆ ಪೆಲ್ತೊಂದು ಬತ್ತೆ. ನೆನ್ ಮಾತೆನ್ನ ಪುದುಪುಗ ನಮ್ಮ ಎಣ್ಣೆಡ್ ಫ್ರೈ ಮಲ್ಪುಗ ನಮ್ಮ. ಕಾರ ಎಲ್ಯ ಗಾಡಿ ತೂಲೆ, ಮಸ್ತ್ ಎಲ್ಯ ಗಾಡಿ. ಇಂದು ಪೂರ ಬೋಡುಂದಿಜ್ಜಿ, ಪೂರ ಪಾಡ್ರೆ ಬಲ್ಲಿ. ನೆಟ್ ಒಂಜಿ ಅರ್ಧ ಯಾವು. ತೂಲೆ ಮೂಜಿ ಕಂಡೆ ಟೊಮೆಟ. ಒಂಜಿ ಕಂಡೆ ನೀರುಳ್ಳಿ ನೆನ್ನುಲ ನಮ್ಮ ನೆಟ್ಟೆ ಫ್ರೈ ಮಲ್ಪುಗ ಎಣ್ಣೆದೊಟ್ಟಿಗೆ ಬೇವ್ರೆದೊಟ್ಟಿಗೆ ತಾರಾಯಿದೊಟ್ಟಿಗೆ ನೆನ್ನು ಫ್ರೈ ಮಲ್ಪುಗ ಈತ್ ಫ್ರೈ ಮಲ್ತದ ಬೊಕ್ಕ ಮಸಾಲ ಪೂರ ಮುಂಚಿ ದಾಸೆಮಿ ಇಂದು ಪೂರ ಜೀರಿಗೆ ಪೂರ ಪಾಡ್ದು ಕಡೆ ಒಟ್ಟಿಗೆ ಕಡೆಕ್ಕ ಬಾರಿ ಶೋಕ ಆಪುಂಡು ಟೇಸ್ಟಿ ಆಪುಂಡು ಮೀನು ನೆನ್ನು ಈತೆನ್ನ ಮೂರ್ದು ಒಟ್ಟಿಗೆ ಫ್ರೈ ಮಲ್ಪುವೆ ತೂಲೆ ನಿಕುಲು. ತಾರೆದೆಣ್ಣೆ ತಾರೆದೆಣ್ಣೆಡೆ ಫ್ರೈ ಮಲ್ಪೊಡು ಶೋಕ ಆಪುಂಡು. ಟೊಮೆಟೊ ನೀರುಳ್ಳಿ ಜಿಂದಾಂಡ ಫ್ರೈ ಆಪುಜಿ ಚೂರು ಮಂಜಲ್ದ ಪೊಡಿ ಪಾಡ್ಗ ಬೇವ್ರೆ ಸ ಬೇವ್ರೆ ಪಾಡ್ಗ ನಾನು ಈತ್ ಬೇವ್ರೆಲ್ಲ ಪಾಡಿಯೆ. ಒಟ್ಟಿಗೆ ಫ್ರೈ ಆಪುಂಡು ತೊಂದರೆ ಬೇವ್ರೆಂದಲ್ಲ ಒಟ್ಟಿಗೆ ಸಪ್ರೇಟ್ ಫ್ರೈ ಮಲ್ಪೊಡು ಇಜ್ಜ ಆಂಡ ದುಂಬಿ ಆನ್ ಪಾಡ್ನಿ ಬೇವ್ರೆ ಐರ್ದ್ ಬೊಕ್ಕ ತೂಲೆ ನೀರುಳ್ಳಿ ಟೊಮೆಟೊ ಒಟ್ಟಿಗೆ ಪಾಡ್ಗ ಒಂಚೂರು ಫ್ರೈ ಆವಡ ಐರ್ದ್ ಬೊಕ್ಕ ತಾರಾಯಿ ಒಂದು ತಾರಾಯಿ ಪಾಡ್ಗ ಚೂರು ಬಾಡುಂಡು ತೂಲೆ ಚೂರು ಫ್ರೈ ಆಂಡ್ ಐರ್ದ್ ಬೊಕ್ಕ ನಮ್ಮ ಪೆರೆದಿತ್ತನ ಒಂತೆ ತಾರಾಯಿ ಚೂರು ಪಾಡ್ಲೆ ತಾರಾಯಿ ಬೂತಾಯದ ಕಚ್ಪು ಹೆಚ್ಚ ತಾರಾಯಿ ಎಡ್ಡೆಲ ಆಪುಜಿ ಒಂಚೂರು ಪಾಡ್ನಾಂಡ್ ಬೊಕ್ಕ ನಿಕುಲು ಟೊಮೆಟೊ ಪಾಡ್ದೆ ಪಾಡ್ದು ಪುಲಿ ಪಾಡಂದೆ ಕುಲ್ಲೊರ್ಚಿ ಮಾತ್ರ ಪುಲಿ ಬೋಡು ಟೊಮೆಟೊ ಪಾಡ್ನ ದಾಯ ಪಾಡ್ಂಡ ಟೇಸ್ಟಿ ಮಸ್ತ್ ಟೇಸ್ಟಿ ಆಪುಂಡು ಬೇವುರೆ ಬೊಕ್ಕ ಈ ಟೊಮೆಟೊ ತಾರಾಯಿ ಪೂರ ನಮ್ಮ ಒಟ್ಟಿಗೆ ಫ್ರೈ ಮಲ್ಪುವಾತೆ ಮಸ್ತ್ ಟೇಸ್ಟಿ ಆಪುಂಡು ಕಜಿಪು ಮಸ್ತ್ ಸೋಕು ಆಪುಂಡು. ನಮ್ಮ ಕೋರಿದ ಕಜಿಪುಗುಲ ಇಂಚೇನೆ ಆಂಡ ಕೋರಿ ಪುಲಿ ಮುಂಚಿ ಮಲ್ಪುಂಡ ಇಂಚೇನೆ ಫ್ರೈ ಮಲ್ಪೊಡು ತಾರಾಯಿ ಒಂಜಿ ಪಾಡ್ರೆ ಬಲ್ಲಿ ತಾರಾಯಿ ಪಾಡಂದೇನೆ ಕಜ್ಪು ಮಲ್ಪೊಡು ಬಾರಿ ಶೋಕು ಆಪುಂಡು ಅವುಲ. ಯಾನ್ ನೆಕ್ಕ್ ಒಂಚೂರು ತಾರಾಯಿ ಪಾಡ್ನಿ ಇಜ್ಜಿಂಡ ತಾರಾಯಿ ಪಾಡೊಡು ಇಜ್ಜಿ ಎಡ್ಡೆ ಆಪುಂಡು ಆಂಡ ಫ್ರೈ ಆವಡ್ ಒಂಚೂರು. ಈತ್ ಮುಂಚಿ ಬೋಡು ಈತ್ ಮುಂಚಿ ನೆನ್ನ ಫ್ರೈ ಮಲ್ಪೊಡು ಇಜ್ಜಿ ಮುಂಚಿನ ಸುಕ್ಕ ಉಂಡು ತೂಲೆ ಮಸ್ತ್ ಮುಂಚಿನ ಯಾನ್ ಫ್ರೈ ಮಲ್ಪುಜಿ ಬೊಕ್ಕ ಪೂರ ಪೊತ್ತು ದೀತೆ ಸಾಮಾನು ಪೂರ ನೆನ್ ಮಿಕ್ಸಿಡ್ ಪಾಡ್ದು ದುಂಬು ಪೊಡಿ ಮಲ್ಪುಗ ಸಾಮಾನ್ದು ಜೀರಿಗೆ ಕೊತ್ತಂಬರಿ ಬೊಕ್ಕ ಮುಂಚಿನ ದುಂಬು ಫ್ರೈ ಮಲ್ಪುಗ ಇಂದು ಮಸಾಲ ಮಲ್ಪುಗ ಐರ್ದ್ ಬೊಕ್ಕ ಐನ್ ಪಾಡ್ದು ಕಡೆಂಡ ಆಂಡ್ ಉಂದು ಫ್ರೈ ಆಂಡ್ ಮಸ್ತ್ ಕಮ್ಮೆನ ಬರೊಂದುಂಡು. ಉಂದು ಎಂಚ ಪಂಡ ತಾರೆದೆಣ್ಣೆಡ್ ಫ್ರೈ ಮಲ್ತಿನ ಅದೇ ಬಾರಿ ಟೇಸ್ಟಿ ಆಪುಂಡು ಅಂಚ ಕಮ್ಮೆನ ಬತ್ತುಂಡ ಫ್ರೈ ಆಂಡ್ ಲೆಕ್ಕ ಮಸ್ತ್ ಕಮ್ಮೆನ ಬರ್ಪುಂಡು ಮಸ್ತ್ ಟೇಸ್ಟಿ ಪಂಡ ನಿಕುಲು ಒರ ಟ್ರೈ ಮಲ್ತ್ ತೂಲೆ. ಬೊಕ್ಕ ತಾರಾಯಿ ಪಾಡ್ಜಿಂಡಲ ಆಪುಂಡು ಬೋಂಡ ಯಾನ್ ತಾರಾಯಿ ಪಾಡಂದೆಲ ಕಚ್ಪು ಇಂಚೆನೆ ಮಲ್ಪುವೆ ಬಾರಿ ಸೋಕು ಆಪುಂಡು. ಅಂಡ ಒಂಚೂರು ನನಲ ಫ್ರೈ ಆವಡ್ ಲಾಸ್ಟ್ ಒಂತೆ ಫ್ರೈ ಆಯಿನಿ ಬೊಕ್ಕ ಬಂದ್ ಮಲ್ಪುಗ. ತೂಲೆ ಫ್ರೈ ಆಂಡ್ ನನ ಗ್ಯಾಸ್ ಬಂದ್ ಮಲ್ತುದು ಉಂದು ಒಂಜಿ ಚೌಲಿ ಆವೊಡು ಇಜ್ಜಿಂಡ ಮಿಕ್ಸಿಡ್ ಪಾಡ್ದ್ ಕಡೆಯರ ಆಪುಜಿ ನಮಕ್ ಚೌಲಿ ಆಯಿನಿ ಮಿಕ್ಸಿಡ್ ಪಾಡ್ದ್ ಕಡೆಕ್ಕ ಬಂದ್ ಮಲ್ಪುಗ. ತಾರಾಯಿ ಟೊಮೆಟೊ ನೀರುಳ್ಳಿ ಪೂರ ಮಸ್ತ್ ಫ್ರೈ ಆಂಡ್ ಇಂಚ ಕಲ್ಲರ್ ಉಂಪೊಡು ತೂಲೆ ತಾರಾಯಿದ ಪೂರ ತೂಲೆ ಇಂಚ ಕಲ್ಲರ್ ಬತ್ತಿಂದೆಲ್ಲ ಫ್ರೈ ಆಂಡ್ ಉಂದು ಲೆಕ್ಕ. ತೂಲೆ ನೆಟ್ಟ್ ಕೊತ್ತಂಬರಿ ಚೂರು ದಾಸೆಮಿ ಎಡ್ಡೆ ಮುಂಚಿ ಬೊಕ್ಕ ಮೆತ್ತೆ ಜೀರಿಗೆ ಓಮ ಈತ್ ನೆಟ್ಟ್ ಉಂಡು ಬೊಕ್ಕ ಈತ್ ಮುಂಚಿ. ಪುಲಿ ಪಾಡೊಡು ತೂಲೆ ಟೊಮೆಟೊ ಪಾಂಡ ಯಾವುಜಿಂದೆ ಪುಲಿ ಈತ್ ಟೊ ಈತ್ ಪುಲಿ ಪಾಡ್ದೇನ ಒಂತೆ ಒಂಜಿ ಮುಕ್ಕಾಲು ಕೆ ಜಿ ಮೀನು ನಮ ಒಂಜಿ ಕೆ ಜಿ ಮೀನು ಕಂತಾಂಡ ಐನ್ ಕ್ಲೀನ್ ಮಲ್ತುದು ಮೂರ್ದು ಪೂರ ಆನಗ ಐಟ್ ಮುಕ್ಕಾಲು ಕೆ ಜಿ ಮೀನು ತಿಕ್ಕುಂಡು ನಮಕ್ ಈತ್ ಪುಲಿ ಬೋಡು. ಬೊಕ್ಕ ನೆಕ್ಕ್ ಒಂತೆ ಬೆಳ್ಳುಳ್ಳಿ ಪಾಂಡ ಆಂಡ್ ಒಂಜಿ ನಾಲೈನಾರಿ ಕಡೆನಾಗ ಮಸಾಲ ಪೊಡಿ ಮಲ್ತ್ ದೀಯೆ ಪೊಡಿ ಮಲ್ತೆ ನೆಕ್ಕೆ ನೆನ್ನು ನಮ್ಮ ಪಾಡ್ಗ ಕುಡ ಒರ ಕಡೆಕ್ಕ ನೆಕ್ ಪಾಡ್ದು ಕರೆಂಟ್ ಪೋದಿತ್ತುಂಡು ಫ್ರೆಂಡ್ಸ್ ಇಂಚ ಆಂಡಲ ಇತ್ತೆ ಬತ್ತುಂಡು. ಎಂಕ್ಲೆಗ್ ಒಂಜಿ ಗಡಿ ಗಡಿ ಕರೆಂಟ್ ಪೋಪುಂಡು ಒರ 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 ಪೋಪುಜಿ ಒರ ಗಡಿ ಗಡಿ ಕರೆಂಟ್ ಪೋವೊಂದಿಪ್ಪುಂಡು ಕಂತೆ ನೀರು ಮೈಪುಗ ನನ ಕುಡ ನೆನ್ನ ಸಣ್ಣ ಕಡೆಕ್ಕ ತೂಲೆ ಮಸ್ತ್ ಸಣ್ಣ ಆಂಡ್ ತೂಲೆ ಇಲ್ಲ ಕಲ್ಲರ್ ತೂಲೆ ಕಲ್ಲರ್ ಮಸ್ತ್ ಡಿಫ್ರೆನ್ಸ್ ಇಪ್ಪುಂಡು ಒಂಥರ ಕಲ್ಲರ್ ಅರೆಪುದ ದಾಯೆ ಪಂಡ ನಮ್ಮ ಟೊಮೆಟ ಬೇವುರೆ ಪೂರ ಫ್ರೈ ಮಲ್ತ್ ಪಾಡ್ದಾತೆ ಅಂಚ ಅಂಚನೆ ಟೇಸ್ಟ್ಲ ಇಪ್ಪುಂಡು ನಮ್ಮನ ದಾಯೆ ಪಂಡ ನಮಕ್ ಮೀನು ಎಂಚ ಉಂಡು ಅಂದ್ ಗೊತ್ತಾಪುಜಿ ತರಕಾರಿ ಆಂಡಲ ಒಂಜಿ ಫ್ರೆಶ್ ತರಕಾರಿ ಕನಾರೆ ಆಪುಂಡು ಮೀನು ಎಂಚ ಉಂಡು ಅಂದ್ ಗೊತ್ತಾಪುಜಿ ತೂಲೆ ಅಂಚಾದ್ ಉಪ್ಪುನಗ ಒಂಜಿ ಮೀನು ಎಡ್ಡೆ ಇಜ್ಜಿಂಡಲ ಕಜಿಪು ಟೇಸ್ಟಿ ಆಪುಂಡು ಅಂಚ ತೂಲೆ ನುಪ್ಪು ಬೇಯೊಂದುಂಡು ನಮ್ಮ ಉಂಡಾತೆ ದುಂಬುದಾಕಲ್ ಇಂಚ ಕರನ್ ಅಂಚ ಒಚ್ಚೆದೇರ್ಗೆ ಯಾನ್ ಅತ್ತಂಡಲ ಒಚ್ಚುವೆ ದಾಯೆ ಪಂಡ ಎಂಕ್ ಬೊಕ್ಕ ನಮಕ್ ಇಂಚ ಕರ ಒಚ್ಚಿಂದಾಂಡ ಕ್ಲೀನ್ ಒಚ್ಚಿಂದಾಂಡ ದೆಕ್ಕರೆ ಸುಲಭ ಆಪುಂಡು ಕರ ಅಂಚ ಅಂಚ ಒಚ್ಚೋಡು ಕುಂಟುಡು ಇಂಚ ಒಚ್ಚಿದ್ ಬೊಕ್ಕ ನುಪ್ಪು ಕಬಿಡೋಡು ನಮ್ಮ ಅತನಾಗ ಕರಲ ಕ್ಲೀನ್ ಇಪ್ಪುಂಡು ದೆಕ್ಕರ್ಲ ಎಡ್ಡೆ ಆಪುಂಡು ದೆಕ್ಕರೆ ಸುಲಭ ಆಪುಂಡು ಕುಡೆ ಒಚ್ಚಿದ್ ಕಬಿಂಡ ಬಾರಿ ಎಡ್ಡೆಗೆ ನಮಕ್ ಇಲ್ಲಾಡ್ ಪಂಡ ನುಪ್ಪು ತೊಂದರೆ ಇಪ್ಪುಜಿಂದ್ ಪನ್ಪೆರ್ ಹಿರಿಯಾಕುಲು ಗೊತ್ತುಂಡಾತ ಹಿರಿಯಾಕುಲು ದುಂಬು ಪೂರ ಇಂಚ ಒಚ್ಚಿದ್ ಪೂರ ಉಂದು ಮಲ್ಪೆದೆರ್ಗೆ ಅಂಚ ನುಪ್ಪುಲ ಬೇಯ್ತುಂಡು ಎನ್ನ ಕಜಾರಿತ್ತ ನುಪ್ಪು ಬೂತಾಯದ ಕಜಿಪು ಬೂತಾಯ ಅತ್ತ್ ಒಟ್ಟಾರೆ ಮೀನ್ದ ಕಜಿಪು ಎಡ್ಡೆ ಸೋಕು ಆಪುಂಡು ತರಕಾರಿದ ಕಜಿಪುಲ ಎಡ್ಡೆ ಆಪುಂಡು ನುಪ್ಪು ಬೇಯ್ತುಂಡು ನನ ಕಬಿಡ್ಗ ನುಪ್ಪು ಯಾನ್ ತೂಲೆ ಮಿತ್ತುಡೆ ದಿಕ್ಕ್ದಲ್ಪ ದೀದ್ ಇಂಚ ನುಪ್ಪು ಕಬಿಡ್ನು ಇಂಚ ಕಬಿಡ್ನು ಅಪನಗ ನಮಕ್ ಸುಲಭ ಆಪುಂಡು ಮೆಯ್ಕ್ ಮಾತ ಈ ತೆಲಿ ಪೂರ ರಟ್ಟುಂಡು ಉಂದಿಜ್ಜಿ ಇಂಚ ಕಬಿಡ್ನಾಂಡ್ ಮಸ್ತ್ ಸುಲಭ ಆಪುಂಡು ತೂಲೆ ಇಂಚ ಕಬಿಡ್ನಾಂಡ್ ರೂಬಿನ ಒಂಜಿ ಮೀಪಾಗ ಅಂದ್ ಬೆಚ್ಚ ನೀರ್ಡ್ ಮೀಪಂಡ ಪೇನ್ ಪೂರ ಇತ್ತುಂಡ ರೂಬಿನ್ ಮೀಪಾಂದ್ ಮಸ್ತ್ ಸಮಯ ಪಂಡ ಮಸ್ತ್ ಪಂಡ ಒಂಜಿ ಎರನ್ ಐನಾಜ್ ದಿನ ಆಂಡ್ ಮೀಪಾಂದ್ ಐಕ್ ಮೀಪಾಗ ಅಂದ್ ಬೆಚ್ಚ ನೀರ್ಡ್ ಮೀಪಂಡ ಮಸ್ತ್ ಎಡ್ಡೆ ಆಯೆನ ದಾಯೆ ಪಂಡ ಪೇನ್ ಪೂರ ಇತ್ತುಂಡ ಪೂರ ಪೋಪುಂಡು ಬೆಚ್ಚ ನೀರ್ಡ್ ಮೀಪಂಡ ಐಕ್ ಯಾನ್ ಹೆಚ್ಚಾದ್ ಬೆಚ್ಚ ನೀರ್ಡ್ ಮೀಪಾವುನು ಬಯ್ಯನಾಗ ಮೀಪಂಡ ಆಯಗ್ ಚಲಿ ಆಪುಂಡು ಐಕ್ ಇತ್ತೆ ಮೀಪಾಗ ಅಂದ್ ಮಸ್ತ್ ಬೇಲೆ ಉಂಡು ಫ್ರೆಂಡ್ಸ್ ಎಂಕ್ ನೆಲ ಒಚ್ಚಾರೆ ಉಂಡು ಈತ್ ಮಲ್ಲ ಇಲ್ಲ್ ಅರ್ತುದು ಒಚ್ಚಿಡಾನಗ ಎಂಕ್ ಸಾಕಾಪುಂಡು ಆ ಮಗಾಲ್ ಇಪ್ಪುನಗ ದಿನೊಕು ರಡ್ಡ್ ಸರ್ತಿ ಒಚ್ಚಿದ್ ಅರ್ತೊಂದು ಒಚ್ಚೊಂದು ಇತ್ತೊಲು ಇತ್ತೆ ದಿನೋಲ ಒಚ್ಚೊಡು ಇಜ್ಜಿಂಡ ಏರಾಂಡಲ ಬನ್ನಗ ಎಡ್ಡೆ ಆಪುಜಿ ಎಂಕ್ ನೆಲ ಒಚ್ಚಿಜಿಂಡ ಅಂಚ ನನ ಕಜಿಪಾದ್ ರೂಬಿನ್ ಮೀಪಾದ್ ಬೊಕ್ಕ ನೆಲ ಒಚ್ಚಿಗ ಅಂದ್ ರೂಬಿ ಮೀಕಾನ ಮೀಪುನು ಪಂಡ ಬಾರಿ ಟೆನ್ಷನ್ ಆಯಗ್ ಮೀಪಾರ ಆಯ್ ಮೀಪುನು ಪಂಡ ಟೆನ್ಷನ್ ಆಪುಂಡು ಆಯಗ್ ಅಲೆ ತೂಲ ತೂಲ ಕೋಪ ಏರ್ಪುಂಡಲ ಆಯಗ್ ಮೀಕಾನಗ ಎನ್ನಾಗ ಆಯಗ್ ಮೇರೆ ಜಂಜಂಡ ನಳಕದಯ್ಯೋ ಆಯಗ್ ಮೀಪುನು ಪಂಡ ಗೊತ್ತಾಪುಂಡು ಆಯಗ್ ಮೀಪುನು ಪಂಡ ಅದೇ ಮೀಪುಜಾರಾ ಮೀಪುಜಾರಾ ಬೊಕ ಮೀಪುಜಾರ್ ಹಾಂ ಅಂಡು ಮೋನೆದಂತೆ ಕುಜಾಲ್ ಪೂರ ದೆಪ್ಪೊಡು ಆಯನ ಮೀನಾಗ ಮೀನಾದ ಎತ್ತುನ ಮನೀಪುಜೆ ಕಣ್ಣುಗ್ ಸ್ಯಾಮ್ ಪಾಡ್ನೆ ಯಾನ್ ಪಂಡ ಕಣ್ಣುಗ್ ಬೂರುಜಿ ಕಣ್ಣು ಬುಲಾರ್ನೆ ಆಪುಜೆ ಪೋಡಿಗೆ ಆಪುಂಡು ಕಣ್ಣು ಅರ್ಲುಂಡು ಅಂದ್ ಅಪ ಕುಜಾಲ್ ಪೂರ ದೆಪ್ಪುನಿ ಯಾನ್ ಆಯನ ಅಂಚ ಮಂಗೆ ಆಲ್ಪುನು ಯಾನ್ ಅತೆಪ್ಪ ಹಾಂ ಆಯ್ ಬನ್ಲೆ ಅಲ್ಲೇ ಫ್ರೆಂಡ್ ನಕುಲು ತೂಪುಂದುಲ್ಲೆ ಆಯ್ ಬನ್ಲೆ ಇತ್ತೆ ಕೋಪೊಡು ಉಲ್ಲೆ ಮೀಪುನಾತ ಮೀಪುನು ಪಂಡ ಬಾರಿ ಉದಾಸೀನ ತೂಲೆ ಬ್ಯಾಂಗ್ ಅವನು ಮೀರಿಜ್ಜಮ್ಮೆ ಬೊಕ ರೋಬಿ ಹಾಂ ಅಲ್ಲೇ ಫ್ರೆಂಡ್ಸ್ ನಕುಲು ತೂಪುಂದುಲ್ಲೆರ್ನ ಏತ್ ಜನ ಫ್ರೆಂಡ್ಸ್ ನಕುಲು ಉಲ್ಲೆರ್ ನಮನ ಸಬ್ಸ್ಕ್ರೈಬರ್ ನಕುಲು ಉಲ್ಲೆರ್ ತೂಲೆ ಅಪ್ಪ ಅಡ್ಡೋ ಒಂಜಿ ರಡ್ಡ್ ಚಮಚ ತಾರೆದ ಎಣ್ಣೆ ಪಾಡ್ದ ನೀರುಳ್ಳಿ ಬೇವುಡೆ ಬೊಕ ಚೂರು ಮಂಜಲ್ ಪಾಡ್ಗ ಉಪ್ಯಾವು ಬೊಕ್ಕ ತೂದು ಪಾಡ್ದ ಎನ್ನ ತೂಲೆ ಕಿನ್ಯ ಬಿಸಾಲೆ ಎನ್ನ ಬಿಸಾಲೆ ತೂಲೆ ಕಿನ್ಯ ಬಿಸಾಲೆ ಅಂದ್ ಪನ್ಪೆರ್ ದುಂಬು ಪನೊಂತೆರ್ ಕಿನ್ನಿ ಸಾಲೆ ಅಂದ್ ಅಂಚ ಎಲ್ಯ ಬಿಸಾಲೆ ಚೂರುಂದು ನೀರುಳ್ಳಿ ಚೂರು ಫ್ರೈ ಆವಡ್ ಚೂರು ತಾರೆದ ಎಣ್ಣೆ ದೀಂಡ ನೆನ್ನೆ ದಾಯೆಗಿಂಚ ಫ್ರೈ ಮಲ್ತ್ ದೀಪುನು ಪನ್ನುಂಡ ನಿಕುಲು ತೂಲೆ ಐಕೆ ಪನ್ಪು ಲಾಸ್ಟ್ ಮುಟ್ಟ ಈ ವಿಡಿಯೋನ್ ತೂಲೆ ಜನ ಗೊತ್ತಾಪುಜಿ ಇಂದ ನಮಕ್ ಈ ಪುರಲ್ ಬರ್ಪುಜಿ ಮೀನು ಉಂಡಾತೆ ಪುರಲ್ ಬರ್ಪುಜಿ ತಾರೆದ ಎಣ್ಣೆಡ್ ಒಂಚೂರು ಉಂದು ಫ್ರೈ ಮಲ್ತುದು ಐಕೆ ಮಂಜಲ್ ಉಪ್ಪು ಪೂರ ಪಾಡೋಡು ಅತನಗ ಮೀನು ಪುರಲ್ ಬರ್ಪುಜಿ ಎಡ್ಡೆ ಆಪುಂಡು ಅಂಚ ಒಂಚೂರು ಫ್ರೈ ಆಯಿನಿ ಅರೆಪ್ಪು ಪಾಡ್ಗ ಫ್ರೈ ಆಂಡ್ ತೂಲೆ ನನ ಅರೆಪ್ಪು ಕೂಟುಗ ನಮ್ಮ ನೆಟೆ ಗಡಿ ಗಡಿ ಕರೆಂಟ್ ಪೋವೊಂದು ನೆರ್ಲೊಚ್ಚೊಡ್ಡ ಕರೆಂಟ್ ಪೋಡು ಎಂಕ್ ಗಡಿ ಗಡಿ ಕರೆಂಟ್ ಪೋಪುಂಡು ಅಯ್ಯೋ ಈತ್ ಕಸಿ ಬೊಡ್ಚಿ ಒಂಚೂರು ನೀರು ಕೂಟುಗ ಮಸ್ತ್ ದಪ್ಪ ಆಂಡಲ ಎಡ್ಡೆ ಆಪುಜಿ ಯಾವು ಸೋಕುಂದು ಕೊದ್ದಿಯೋಡು ಈತ್ ಯಾವು ತೂಲೆ ಮೀನು ತೂಲೆ ಮಲ್ತ್ ದೀತೆ ಮೀನು ಎಲ್ಯ ತರು ಬೂತಾಯಿ ಮುಟ್ಟೆ ಅಂಚ ದೀವೊಡು ಅಂಚ ಮುಟ್ಟೆ ದಿಂಡ ಎಡ್ಡೆ ಮುಟ್ಟೆ ನೆತ್ತ ಪಂಡ ಕೆಲವು ಕರ್ತುದೇ ದೆಪ್ಪುವೆರ್ ದಾಯೆ ಪಂಡ ಮುಟ್ಟೆ ತಿಂದುಂಡ ಎಡ್ಡೆಗೆ ಐತ ಕಣ್ಣು ನಮಕ್ ಬಾರಿ ಎಡ್ಡೆಗೆ ಬೂತಾಯಿದ ಕಣ್ಣು ತಿಂದುಂಡ ನಮಕ್ ಮೆದುಳುಗು ಪೂರ ಬಾರಿ ಎಡ್ಡೆಗೆ ನಮನ ಮೆದುಳುಗು ನೆನಪಿನ ಶಕ್ತಿಗ್ ಪೂರ ಬಾರಿ ಎಡ್ಡೆಗೆ ಬೂತಾಯಿದ ಮಂಡೆ ದೆಪ್ಪರೆ ಬಲ್ಲಿ ಪನ್ಪುನ ಐಕೆ ತೂಲೆ ಅವೆಂದು ಒಂಜಿ ಕೆಜಿ ಕನತ್ತುಂಡ ಮುಕ್ಕಾಲು ಕೆಜಿ ಆಪುಂಡು ಐತ ಮಂಡೆ ಪೂರ ದೆತ್ತುದು ಆನಗ ಮಸ್ತ್ ಕ್ಲೀನ್ ಮಲ್ತ್ ದೀತೆ ಮೂರ್ದು ಪೂರ ತೂಲೆ ಎಡ್ಡೆ ಉಪ್ಪು ಫ್ರೆಶ್ ಇನಿತಾನೆ ಮೀನು ಕೊದ್ಯೋಡು ಮಸ್ತ್ ಕೊದ್ಯೋಡು ಗುಜ್ಜು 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 ಕೊದ್ದಿನಾಗ ನಮ ಮುಲ್ಪ ಮೀನು ಪಾಡೋಡು ಅಪನಗ ಸೋಕು ಪಂಡ ಕಜಿಪು ಪೂರ ಪರಂಗುಜ್ಜಿ ಸೋಕಿಪ್ಪುಂಡು ಕಜಿಪು ಎಚ್ಚನೆ ಉಪ್ಪೋಡು ಉಪ್ಪು ಅರೆಪುರ್ದು ಒಂಚೂರು ಎಚ್ಚ ಉಪ್ಪು ಇಪ್ಪೋಡು ಅದನಾಗ ಸೋಕು ಒಯ್ತುಂಡು ಪ ಮೆತ್ತೆ ಪೂರ ಪಾಡ್ದು ಎಡ್ಡೆ ಮುಂಚಿ ಪೂರ ಪಾಡ್ದು ಮಸ್ತ್ ಕಮ್ಮೆನ ಬರೊಂದುಂಡು ಅರೆಪುಲ ನೀರು ಪಾಡ್ ಬೂರ್ರೆ ಬಲ್ಲಿ ಸೋಕುಂಚ ಅರ್ತದ ಪಾಡೊಡು ತೂಲೆ ನೀರು ಐಟ್ ಉಪ್ಪುಂಡು ಕೊದ್ಯಾಡು ಕುಡ ಗುಜ್ಜಿ ಗುಜ್ಜಿ ಸೋಕು ಕೊದ್ಯೋಡು ತೂಲೆ ಫ್ರೆಂಡ್ಸ್ ತೂಲೆ ಎಂಚ ಕೊದ್ದಿಂಡು ತೂಲೆ ಅಂಚ ಕೊದ್ಯೋಡು ಜೋರು ಚಟ ಪಟ ಕೊದ್ದಿಂಡ ಮಾತ್ರ ಟೇಸ್ಟ್ ಇಪ್ಪುಂಡು ಕಜಿಪು ತೂಕ ಒಂಚೂರು ಮೀನು ಎಂಚ ಉಂಡು ತೂಕ ಗ್ಯಾಸ್ ಬಂದ್ ಮಲ್ಪುಗ ಕಜಿಪು ಎಂಚ ಉಂಡು ಒಂಜಿ ಚೂರು ಟೇಸ್ಟ್ ಮಲ್ಪುಗ ಬಂದ್ ಮಲ್ತುದೀಕ ಒಂಚೂರು ಒಂಚ ಪುಗೆ ಪೋಡು ದಾಯೆ ಗೊತ್ತುಂಡೆ ಅವು ಕಜಿಪು ಪೂರ ಆಲಾಪುಜಿ ಪರಂಗುಜಿ ಅಪಗನೆ ಬಾಯಿ ದಿಂಡ ಅವು ಐಕ್ ಒಂಥರ ಪರಂಗಿ ಲೆಕ್ಕ ಆಪುಂಡು ಒಂಚೂರು ಪೊರ್ತಾಯಿನಿ ಐಕ್ ಒಂಚೂರು ಒಂಚ ಬಾಯಿ ದೆತ್ತುದೀಕ ಇತ್ತೆ ಮಸ್ತ್ ಅರತ್ತುಂಡು ಪುಗೆ ಚೂರ್ಲ ಇಜ್ಜಿ ನನ ಬಾಯಿ ದೀವೊಡು ದಾಯೆ ಪಂಡ ಅವು ನಮನೆಟೇನು ಉಪ್ಪು ಅತೆ ದಾಲ ಬೂರುಂಡ ದಾಲ ಗೊತ್ತಾಪುಂಡು ದಾಲ ಬೂರುಜ್ಜಿ ಅಂಚ ನನ ಮುಚ್ಚಲ್ ದಿಂಡಾಂಡ್ ಮಸ್ತ್ ಸೋಕಾತುಂಡು ಫ್ರೆಂಡ್ಸ್ ಮಸ್ತ್ ಬುಡ್ದು ಮಸ್ತ್ ಸೋಕಾತುಂಡು ನಿಕುಲು ಒರ ಟ್ರೈ ಮಲ್ತ್ ತೂಲೆ ಬಾರಿ ಸೋಕಾತುಂಡು ಬಣ್ಣ ಮೀನುಲ ಮಸ್ತ್ ಎಡ್ಡೆ ಉಂಡು ಅಂಚಾದ್ ಉಂದು ಬಾರಿ ಸೋಕಾತುಂಡು ಬಾರಿ ಸೋಕುದ ಮೀನು ಟೇಸ್ಟ್ ಉಂಡು ಮಸ್ತ್ ಸೋಕುಂಡು ಮೀನು ಯಾನ್ ಎಡ್ಡೆಪ್ಪ ಅಂದ್ ಎನ್ನುವೆ ಒರ ಗೊತ್ತಾಪುಂಡು ನಮಕ್ಕೆ ಒಂಥರ ಈ ಗಟ್ಟಿ ಗಟ್ಟಿ ಮೀನು ಇಪ್ಪುಂದುಲ ಅವು ಎಡ್ಡೆ ಇಪ್ಪುಜಿ ಒಂಥರ ಮೆದು ಮೆದು ಮೀನು ಉಪ್ಪುಂದುಲೆ ಅವು ಎಡ್ಡೆ ಉಪ್ಪುಂಡು ಮುಟ್ಟೆ ತಿನ್ನರೆ ಸೋಕಾಪುಂಡು. ಬಾರಿ ಸೋಕಾತುಂಡು ಮಸ್ತ್ ಸೋಕಾತುಂಡು. ಮೀನ್ ಎಡ್ಡೆ ಇತ್ತುಂಡ ನಮಕ್ ಐತ ರೆಸ ಸೋಕಾಪುಂಡು ದೆಂಜಿದ ಕಜಿಪುದ ಲೆಕ್ಕ ಆಪುಂಡು ರೆಸ ಮೀನ್ ಎಡ್ಡೆ ಇತ್ತುಂಡ ಅಂಚ. ಮೊಕ್ಲು ಇತ್ತೆ ಎಂಟ್ರಿ ಆಯೆರ್ ಮೊಕ್ಲೆಗ್ ಗೊತ್ತೇ ಇಜ್ಜಿ ಯಾನ್ ಪಿದಾಯಿ ಕೊನೊದು ಮೀನ್ ಪೂರ ಮಲ್ತುದು ಕನತಿತ್ತೆ ಮೊಕ್ಲೆಗ್ ಇಸಯನೇ ಗೊತ್ತುಜಿ ಮೀನ್ ಕಜಿಪು ಉಂದು ದಾನೆ ಬಾಕಿದಕ್ಲು ಉಲ್ಲೆರ್ ಚಿನ್ನ ಹಾಂ ಮೀನೇ ಗೊತ್ತಿಜ್ಜಾ ಮೀನಂದ ಕುಪುಲ ನದಿ ಕುಪುಲ ಒದೇರ ಮೀನಂದು ಗೊತ್ತೇ ಇಜ್ಜಲ್ಲ ಈಗ ಅದ ಮುಳ್ಳು ಪಾಡ್ನಗನೆ ಗೊತ್ತು ಬಾಕಿದಕ್ಲು ಒಲ್ಲೇರು ಏರ್ಲೆಜ್ಜೇರಾ ಇಜ್ಜೇರೆ ಮೀನಂದು ಗೊತ್ತುಜ್ಜಾ ವಿಸಯ ಗೊತ್ತೇ ಇಜ್ಜಿ ಫ್ರೆಂಡ್ಸ್ ಯಾನ್ ಕಿರಿಕಿರಿ ಮಲ್ಪುವೆರ್ ಐಕೆ ನಾ ದೂರ ಕೊನೊದು ಮೀನು ಮಲ್ತುದು ಕೊನೊದು ಬತ್ತುದು ಕಜಿಪು ಆನೆಟ ಗೊತ್ತುಜ್ಜಿ ಅಕ್ಲೆಗ್ ಅಕ್ಲೆಗ್ ಇತ್ತೆ ಮುಳ್ಳು ಪಾಡ್ನಗನೆ ಗೊತ್ತು. ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ ಯಾನ್ ಬಾರಿ ಬಂಗೋಡು ವೀಡಿಯೋ ಮಲ್ಪುಂಡು ದಾಯೆ ಒರ ಕರೆಂಟ್ ಪೋಪುಂಡು ಈ ಸೆಕೆಕ್ ಪೂರ ಸಾಕಾದ್ ಪೋಪುಂಡು ಅಂಚ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ ಟೇಸ್ಟ್ ಮಲ್ತ್ ತೂಲೆ ನಿಕುಲು ಅಂಚ ಕಜಿಪು ಮಲ್ತ್ ತೂಲೆ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ಮಸ್ತ್ ಜನಕ್ಕೆ ಈ ವಿಡಿಯೋ ಕಡಪುರ್ಲೆ ಅಂಚೆನೆ ಏರ್ ಪೂರ ಫಸ್ಟ್ ಟೈಮ್ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತುದು ಬೊಕ್ಕ ಲೈಕ್ ಕಮೆಂಟ್ ಕೂಡ ಪಾಡ್ಲೆ ಬೊಕ್ಕ ಅಂಚೆನೆ ನನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ ಫ್ರೆಂಡ್ಸ್. Bye friends, bye.